ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 1/10/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಳೆ ದೇಹಿ ಅಭಿಮಾನಿ ಆಪುನ ಅಭ್ಯಾಸ ಮಲ್ಪಲೆ. ಈ ಅಭ್ಯಾಸೊಡ್ದು ನಿಕುಲು ಪುಣ್ಯಾತ್ಮಾಯರ ಸಾಧ್ಯ ಆಪುಂಡು. ಪ್ರಶ್ನೆ: ವಾವೊಂಜಿ ಜ್ಞಾನದ ಕಾರಣ ನಿಕುಲು ಜೋಕುಲು ಸದಾ ಹರ್ಷಿತಾದುಪ್ಪರು? ಉತ್ತರ: ನಿಕಲೆಗ್ ಜ್ಞಾನ ತಿಕ್ಕುದುಂಡು. ಈ ನಾಟಕ ಮಸ್ತ್ ಅದ್ಭುತವಾದ ಮಲ್ತುದುಂಡು. ಇಂದೆಟ್ ಪ್ರತಿಯೊಂಜಿ ಪಾತ್ರಧಾರಿನ ಅವಿನಾಶಿ ಪಾತ್ರ ನಿಗದಿಯಾದುಂಡು. ಮಾತೆರ್ಲ ತಮ್ಮ ತಮ್ಮ ಪಾತ್ರವನ್ನು ಅಭಿನಯ ಮಲ್ತೊಂದುಲ್ಲೆರ್. ಇಂದೆನ್ ತೆರಿನ ಕಾರಣನೇ ನಿಕುಲು ಜೋಕುಲು ಸದಾ ಹರ್ಷಿತಾದುಪ್ಪರು. ಪ್ರಶ್ನೆ: ವಾವೊಂಜಿ ಗುಣ ಬಾಬನ ಕೈತಲ್ ಮಾತ್ರ ಉಂಡು, ಬೇತೇರ್ನ ಕೈತಲ್ಲ ಇಜ್ಜಿ? ಉತ್ತರ: ದೇಹಿ ಅಭಿಮಾನಿ ಆಪುನ ಗುಣ ಒರಿ ಬಾಬನ ಕೈತಲ್ ಮಾತ್ರ ಉಂಡು. ದಯಪಂಡ ಆರ್ ಸ್ವಯಂ ಸದಾ ದೇಹಿಯಾದುಲ್ಲೆರು, ಶ್ರೇಷ್ಠವಾದುಲ್ಲೆರು. ಈ ಗುಣ ಅತ್ತಂಡ ಕಲೆ ಬೇತೆ ಒವ್ವೆ ಮನುಷ್ಯರಡೊಪ್ಪೆರ್ಲ ಬರ್ರೆ ಸಾಧ್ಯ ಇಜ್ಜಿ. ಓಂ ಶಾಂತಿ. ಆತ್ಮಿಕ ಜೋಕುಲು ಪಂಡ ಆತ್ಮಲೆಗ್ ಬಾಬಾ ಕುಳುದು ತೆರಿಪವೆರು. ನಿಕ್ಲೆನ ನಿಕ್ಲು ಆತ್ಮ ಪಂದು ತೆರಿಯೋಡಾಪುನತ್ತೆ. ಬಾಬಾ ಜೋಕ್ಲೆಗ್ ಸುರು ಸುರುಕು ಎಂಕ್ಲು ಆತ್ಮ ಆದುಲ್ಲ, ಈ ಶರೀರತ್ ಪಂದ್ ಅಭ್ಯಾಸ ಮಲ್ಪುಲೆ ಪಂದ್ ತೆರಿಪವೆರು. ಏಪ ಎಂಕ್ಲೆನ್ ಎಂಕ್ಲು ಆತ್ಮ ಪಂದು ತೆರಿಯುವ ಅಪಗನೆ ಪರಮಾತ್ಮನು ನೆನಪು ಮಲ್ಪರೆ ಸಾಧ್ಯ ಆಪುಂಡು. ಎಂಕ್ಲೆನ್ ಎಂಕುಲು ಆತ್ಮ ಪಂದು ತೆರೀಜಿ ಪಂದಿತ್ತಂಡ ಅವಶ್ಯವಾದ ಲೌಕಿಕ ಸಂಬಂಧಿ ವ್ಯವಹಾರಗಳು ನೆನಪುಗು ಬರೊಂದುಪ್ಪುಂಡು. ಆ ಕಾರಣ ಸುರು ಸುರುಕು ಇಂದುವೆ ಅಭ್ಯಾಸನು ಮಲ್ಪೋಡು. ಏನ್ ಆತ್ಮ ಆದುಲ್ಲೆ ಪಂದು ಅಪಗ ಆತ್ಮಿಕ ಭಾವನ ನೆನಪುಪ್ಪುಂಡು. ಬಾಬಾ ಈ ಶಿಕ್ಷಣನು ಕೊರ್ಪೆರು. ಎಂಕ್ಲೆನ್ ಎಂಕ್ಲು ದೇಹ ಪಂದು ತೆರಿಯರೆ ಬಲ್ಲಿ. ಈ ಜ್ಞಾನನು ಇಡೀ ಕಲ್ಪೊಡು ವರ ಮಾತ್ರನೇ ತೆರಿವೆರು ತೆರಿಪವೆರು. ಕೂಡ 5000 ವರ್ಷದ ಬೊಕ್ಕ ಈ ಜ್ಞಾನ ತಿಕ್ಕೊಂಡು ನಿಕ್ಲೆನ್ ಆತ್ಮ ಪಂದು ತೆರಿಯುನೇರ್ದವರ ಬಾಬನ ನೆನಪು ಸಹ ಬರಪುಂಡು. ಅರ್ಧಕಲ್ಪ ನಿಕ್ಲೆನ್ ದೇಹ ಪಂದು ತೆರಿಯುವಂದರು ಇತ್ತೆ ನಿಕ್ಲೆನ್ ನಿಕ್ಲು ಆತ್ಮ ಪಂದು ತೆರಿಯೋಡು. ಎಂಚ ನಿಕ್ಲು ಆತ್ಮ ಆದುಲ್ಲರು ಅಂಚೆನೆ ಯಾನ್ಲ ಸಹ ಆತ್ಮ ಆದುಲ್ಲೆ. ಅಂಡ ಯಾನು ಶ್ರೇಷ್ಠ ಆದುಲ್ಲೆ, ಯಾನ್ ಆತ್ಮ ಆದುಲ್ಲೆ. ಎಂಕ್ ಒವ್ವೆ ದೇಹದ ನೆನಪು ಬರ್ಪುನನೆ ಇಜ್ಜಿ. ಈ ಬ್ರಹ್ಮ ಶರೀರಧಾರಿ ಆದುಲ್ಲೆರು, ಬಾಬಾ ನಿರಾಕಾರ ಆದುಲ್ಲೆರು. ಈ ಪ್ರಜಾಪಿತ ಬ್ರಹ್ಮ ಸಾಕಾರಿ ಆದುಲ್ಲೆರು. ಶಿವಬಾಬನ ವಾಸ್ತವಿಕ ಪುದರು ಶಿವಪಂದಾದುಂಡು. ಆರ್ಲ ಆತ್ಮನೇ ಆದುಲ್ಲೆರು. ಕೇವಲ ಶ್ರೇಷ್ಠಾತಿಶ್ರೇಷ್ಠ ಅತ್ತಂಡ ಪರಮಾತ್ಮ ಆದುಲ್ಲೆ. ಕೇವಲ ಈ ಸಮಯಡೆ ಬತ್ತದು ಬ್ರಹ್ಮನ ಶರೀರಡು ಪ್ರವೇಶ ಮಲ್ಪೆ ಪಂದು ಪನ್ಪೆರು. ಬಾಬಾ ಏಪಲ ದೇಹದ ಅಭಿಮಾನೋಡು ವರ್ಪುಜೆರು. ದೇಹದ ಅಭಿಮಾನಿಲು ಸಾಕಾರಿ ಮನುಷ್ಯ ಆದುಲ್ಲೆರು, ಬಾಬಾ ನಿರಾಕಾರ ಆದುಲ್ಲೆರು. ಆರು ಬತ್ತದು ಈ ಅಭ್ಯಾಸನು ಮಲ್ಪವೆರು. ಬಾಬಾ ತೆರಿಪವೆರು ನಿಕ್ಲೆನು ನಿಕ್ಲು ಆತ್ಮ ಪಂದು ತೆರಿಲೆ. ಯಾನ್ ಆತ್ಮ ಆದುಲ್ಲೆ, ಆತ್ಮ ಆದುಲ್ಲೆ. ಈ ಪಾಠನು ಕುಳಿದು ಅಭ್ಯಾಸನು ಮಲ್ಪೊಡು. ಯಾನ್ ಆತ್ಮ ಶಿವಬಾಬನ ಬಾಲೆ ಆದುಲ್ಲೆ. ಪ್ರತಿಯೊಂಜಿ ಪಾತೆರದ ಅಭ್ಯಾಸ ಪೊಡು. ಬಾಬಾ ಒವ್ವೆ ಪೊಸ ಪಾತೆರನು ತೆರಿಪವುಜೆರು. ನಿಕುಲು ಏಪ ನಿಕ್ಲೆನ ಆತ್ಮ ಪಂದು ಪಕ್ಕ ನಿಶ್ಚಯ ಮಲ್ತೊನರು ಅಪಗ ಬಾಬನ ನೆನಪು ಪಕ್ಕ ಉಪ್ಪುಂಡು. ದೇಹದ ಅಭಿಮಾನ ಇತ್ತಂಡ ಬಾಬನ ನೆನಪು ಮಲ್ಪರೆ ಸಾಧ್ಯ ಇಜ್ಜಿ. ಅರ್ಧಕಲ್ಪ ನಿಕ್ಲೆಡ ದೇಹದ ಅಹಂಕಾರ ಉಪ್ಪುಂಡು. ಇತ್ತೆ ನಿಕ್ಲೆಗ್ ನಿಕ್ಲೆನ ಆತ್ಮ ಪಂದು ತೆರಿಯೋಡು ಪಂದು ಕಲ್ಪವೆ. ನಿಕ್ಲೆನ ಆತ್ಮ ಪಂದು ತೆರಿಲೆ ಪಂದು ಸತ್ಯಯುಗೊಟು ಏರ್ಲ ಕಲ್ಪದ ಕೊರ್ಪುಜೆರು. ಶರೀರದ ಪುದರಂತೂ ಇತದೇ ಉಪ್ಪುಂಡು. ಇಜ್ಜಿ ಪಂದಿತ್ತಂಡ ಒರಿಯನ್ ಒರಿಯನ್ ಎಂಚ ಲೆಪ್ಪುನಿ. ಮುಲ್ಪದ ಪ್ರಾಳಬ್ಧನು ಸತ್ಯಯುಗೊಟ್ಟು ಪಡೆಪೆ. ಬಾಕಿ ಮಾತೆರಲ್ಲ ಪುದರ್ದೆ ಲೆಪ್ಪಡತ್ತೆ. ಕೃಷ್ಣಗಲ ಶರೀರದ ಪುದರುಂಡತ್ತೆ. ಪುದರಿಜ್ಜಂದೆ ಒವ್ವೆ ಕಾರ್ಯನು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಸತ್ಯಯುಗೊಟ್ಟು ನಿಕ್ಲೆನ ಆತ್ಮ ಪಂದು ತೆರಿಲೆ ಪಂದು ಪನ್ಪೆರ್ ಪನ್ಪೆರ್ ಪಂದರ್ತ್. ಸತ್ಯಯುಗೊಟ್ಟು ಆತ್ಮಾಭಿಮಾನಿ ಆದುಪ್ಪೆರು. ಈ ಅಭ್ಯಾಸ ನಿತ್ಯ ಮಲ್ಪವಡಾಪುಂಡು. ದಯಪಂಡ ಪಾಪದ ಪುದೆ ಮಸ್ತ್ ಉಂಡು. ನಿಧಾನ ನಿಧಾನಗು ಒಂತೆ ಒಂತೆ ಪಾಪ ಜಾಸ್ತಿ ಆವೊಂದು ಇತ್ತೆ ಪೂರ್ಣ ಪಾಪಾತ್ಮ ಆದುಲ್ಲೆರು. ಅರ್ಧಕಲ್ಪ ಇಂಚಿನ ಮಾತ ಮಲ್ತದರು ಅವು ಮಾತಲ ಸಮಾಪ್ತಿ ಆಪುಂಡತ್ತೆ. ನಿಧಾನ ನಿಧಾನವಾದ ಕಡಿಮೆಯಾದ ಬಿಡುಪುಂಡು. ಸತ್ಯಯುಗೊಟ್ಟು ನಿಕುಲು ಸತೋ ಪ್ರಧಾನ ಆದುಪ್ಪರು. ತ್ರೇತಯುಗೊಟ್ಟು ಸತೋ ಅಪರು. ಆಸ್ತಿ ಈ ಸಮಯಡು ತಿಕ್ಕುಡು. ನಿಕ್ಲೆನ ಆತ್ಮ ಪಂದು ತೆರಿದು ಬಾಬನ್ ನೆನಪು ಮಲ್ಪುನೆರ್ದವರನೆ ಆಸ್ತಿ ತಿಕ್ಕುಂಡು. ಆತ್ಮಾಭಿಮಾನಿ ಆಪುನಂಚಿನ ಶಿಕ್ಷಣನು ಈ ಸಮಯಡೆ ಬಾಬಾ ತೆರಿಪವೆರು. ಸತ್ಯಗುಟ್ಟು ಈ ಶಿಕ್ಷಣ ಉಪ್ಪುಜಿ. ನಿಕ್ಲ ನಿಕ್ಲ ಪುದರ್ದ ಮಿತ್ತು ನಡಪುಂಡು. ಇತ್ತೆ ಪ್ರತಿಯೊರ್ಲ ನೆನಪುದ ಶಕ್ತಿ ಹಿಡ್ದು ಪಾಪಾತ್ಮ ಹಿಡ್ದು ಪುಣ್ಯಾತ್ಮ ಆಪೆರು. ಸತ್ಯಯುಗೊಟ್ಟು ಈ ಶಿಕ್ಷಣದ ಅಗತ್ಯ ಹೆಜ್ಜೆ ಅತ್ತಂಡ ನಿಕ್ಲು ಅಡೆಗ್ ಈ ಶಿಕ್ಷಣನು ದೇತೊಂದು ಪೋಕುಲೆ ಕೆಜ್ಜೆ. ಸತ್ಯಯುಗಕ್ಕೂ ಈ ಸ್ಥಾನ ಅತ್ತಂಡ ಯೋಗ ದೆತ್ತೊಂದು ಪೋಪುಜೆರು. ನಿಕುಲು ಇತ್ತೆನೆ ಪತಿತೆರ್ದ್ ಪಾವನ ಆವೊಡಾಪುಂಡು. ಐಡ್ದ್ ಬೊಕ್ಕ ನಿಧಾನ ನಿಧಾನದ ಕಲೆಕುಲು ಕಡಿಮೆ ಆಪುಂಡು. ಎಂಚ ಚಂದ್ರಮನ ಕಲೆ ಕಡಿಮೆ ಆವೊಂದುಪ್ಪುಂಡತ್ತೆ. ಆಂಡ ಇಂದೆಟ್ ಗೊಂದಲ ಆಯೆರೆ ಬಲ್ಲಿ. ಎಂಚಿನಾಂಡಲ ಅರ್ಥ ಆಯಿಜಿ ಪಂದ್ ಇತ್ತ್ಂಡ ಕೇನ್ಲೆ. ಯಾನ್ ಆತ್ಮ ಪಂದ್ ಸುರುಕು ಪಕ್ಕ ನಿಶ್ಚಯ ಉಪ್ಪೊಡು. ಇತ್ತೆ ನಿಕಲ್ನ ಆತ್ಮನೇ ತಮೋ ಪ್ರಧಾನ ಆದುಂಡು. ಸುರುಕು ಸತೋ ಪ್ರಧಾನ ಆದಿತ್ತ್ಂಡ್. ದಿನ ಪ್ರತಿದಿನ ಕಲೆಕುಲು ಕಡಿಮೆ ಆವೊಂದುಪ್ಪುಂಡು. ಯಾನ್ ಆತ್ಮ ಆದುಲ್ಲೆ ಇಂದು ಪಕ್ಕ ಆದೇ ಉಪ್ಪುನ ಕಾರಣ ಬಾಬನ ಮರೆಪುವ. ಸುರು ಸುರುತ ಮುಖ್ಯವಾಯಿನ ಪಾತೆರ ಇಂದುವೇ ಆದುಂಡು. ಆತ್ಮ ಅಭಿಮಾನಿ ಆಪುನೆರ್ದಾವರ ಬಾಬನ ನೆನಪು ಬೊಕ್ಕ ಆಸ್ತಿದ ನೆನಪು ಬರ್ಪುಂಡು. ಆಸ್ತಿದ ನೆನಪು ಆಪುನೆರ್ದಾವರ ಪವಿತ್ರರ್ಲ ಸಹ ಆಪರು. ದೈವಿ ಗುಣಕುಲ ಸಹ ಧಾರಣೆ ಆಪುಂಡು. ಗುರಿ ಉದ್ದೇಶಲ ದುಂಬುಂಡು. ಇಂದು ಈಶ್ವರ್ಯ ವಿಶ್ವವಿದ್ಯಾಲಯ ಆದುಂಡು. ಮುಲ್ಪ ಭಗವಂತೆ ಓದವೊಂದುಲ್ಲೆರ್. ದೇಹಿ ಅಭಿಮಾನಿ ಆದ್ ಲ ಸಹ ಆರೇ ಮಲ್ಪೆರೆ ಸಾಧ್ಯ. ಬೊಕ್ಕ ಏರ್ಲ ಈ ಕಲೆನ್ ತೆರಿಯೊಂದಿಜೆರ್. ಒರಿ ಬಾಬನೇ ಕಲ್ಪವೆರ್. ಬ್ರಹ್ಮಲ ಸಹ ಪುರುಷಾರ್ಥ ಮಲ್ಪುವೆರ್. ಬಾಬಾ ಆತ್ಮಾಭಿಮಾನಿ ಆಪುನ ಪುರುಷಾರ್ಥನು ಮಲ್ಪುನ ಅಗತ್ಯ ಇಜ್ಜಿ. ದಾಯೆ ಪಂಡ ಆರ್ ಏಪಲ ದೇಹನು ಪಡೆಪುಜೆರ್. ಆರ್ ನಿಕ್ಲೆನ ದೇಹ ಅಭಿಮಾನಿ ಆದ್ ಮಲ್ಪೆರೆ ಕೇವಲ ಈ ಸಮಯಡ್ ಬರ್ಪೆರ್. ಏರ್ನ ಕಲೆಟ್ ಯೋಚನೆ ಉಪ್ಪುಂಡೋ, ಸಾರಿ, ಏರ್ನ ತರೆಟ್ ಯೋಚನೆ ಉಪ್ಪುಂಡೋ ಅಕುಲು ಎಂಚ ನಿದ್ರೆ ಮಲ್ಪೆರೆ ಸಾಧ್ಯ ಪನ್ಪುನ ನಾನುಡಿ ಉಂಡು. ವ್ಯವಹಾರ ಅತಿ ಆನಗ ಮಸ್ತ್ ಆನಗ ಸಮಯ ತಿಕ್ಕುಜಿ. ಬೊಕ್ಕ ಏರೆಗ್ ಸಮಯ ಉಪ್ಪುಂಡೋ ಅಕುಲು ಬಾಬನ ಕೈತಲ್ ಪುರುಷಾರ್ಥನು ಮಲ್ಪೆರೆ ಬರ್ಪೆರ್. ಕೆಲವೆರ್ ಪೊಸಬೆರ್ಲ ಸಹ ಬರ್ಪೆರ್. ಈ ಜ್ಞಾನ ಮಸ್ತ್ ಎಡ್ಡೆ ಆದುಂಡು ಪಂದ್ ತೆರಿಯೊನುವೆರ್. ಬಾಬಾ ಆಯನ ಏನನ್ ನೆನಪು ಮಲ್ತಿನಿ ಆಂಡ ನಿಕಲ್ನ ವಿಕರ್ಮ ವಿನಾಶ ಆಪುಂಡು ಪನ್ಪುನ ಅಕ್ಷರ ಗೀತೆಡುಂಡು. ಬಾಬಾ ಇಂದೇನೆ ತೆರಿಪದು ಕೊರ್ಪೆರ್. ಬಾಬಾ ಏರನ್ಲ ದೋಷ ದೋಷ ಮಲ್ಪುಜೆರ್. ನಿಕುಲು ಪತಿತೆರ್ದ್ ಪಾವನ ಆವೊಡಾಪುಂಡು. ಬೊಕ್ಕ ಯಾನ್ ಬತ್ತುದು ಪತಿತೆರ್ದ್ ಪಾವನಾದ್ ಮಲ್ಪೊಡೆ ಆಪುಂಡು. ಇಂದು ಮಲ್ತುದು ಮಲ್ತಿನಂಚಿನ ನಾಟಕವಾದುಂಡು. ಇಂದೆಟ್ ಏರೆನ್ಲ ನಿಂದನೆ ಮಲ್ಪುನ ಅವಶ್ಯಕತೆ ಇಜ್ಜಿ. ನಿಕುಲು ಜೋಕುಲು ಜ್ಞಾನನು ಎಡ್ಡೆ ತೆರಿಯೊಂದರು. ಬೊಕ್ಕ ಏರ್ಲ ಸಹ ಈಶ್ವರನು ತೆರಿಯೊಂದಿನೇ ಇಜ್ಜಿ. ಆಯ್ನೆರ್ದಾವರ ಅರೆನ್ ನಿರ್ಧನಿಕೆರ್ ಆಸ್ತಿಕೆರ್ ಪಂದ್ ಲೆಪ್ಪೊಡಾಪುಂಡು. ಬಾಬಾ ನಿಕ್ಲೆನ್ ಏತೊಂಜಿ ಬುದ್ಧಿವಂತ ಆದ್ ಮಲ್ಪೆರ್. ಶಿಕ್ಷಕನ ರೂಪೊಡು ಶಿಕ್ಷಣನು ಕೊರ್ಪೆರ್. ಈ ಸೃಷ್ಟಿಚಕ್ರ ಇಂಚ ತಿರುಗುಂಡು. ಇಂಚಿನ ಶಿಕ್ಷಣ ತಿಕ್ಕುನೆರ್ದಾವರ ನಿಕುಲು ಸುಧಾರಣೆನು ಪಡೆಪರು. ಭಾರತವು ಶಿವಾಲಯವಾದಿತ್ತುಂಡೋ ಅವೇ ಇತ್ತೆ ವೇಶ್ಯಾಲಯವಾದುಂಡತ್ತೆ. ಇಂದೆಟ್ ನಿಂದನೆದ ಪಾತೆರ ಇಜ್ಜಿ. ಇಂದು ಗೊಬ್ಬು ಆದುಂಡು. ಇಂದೆನ್ ಬಾಬಾ ತೆರಿಪದು ಕೊರ್ಪೆರ್. ನಿಕುಲು ದೇವತೆಲೆರ್ದ್ ಅಸುರೆರ್ ಎಂಚಾಯೆರ್, ನಿಕುಲು ದಾಯೆಗ್ ಆಯೆರ್ ಪಂದ್ ಕೇನುಜೆರ್. ಬಾಬಾ ಬರ್ಪುನನೆ ಜೋಕ್ಲೆಗ್ ತನ್ನ ಪರಿಚಯನ್ ಕೊರ್ರೆ. ಬೊಕ್ಕ ಸೃಷ್ಟಿಚಕ್ರ ಇಂಚ ತಿರುಗುಂಡು ಈ ಜ್ಞಾನನ್ ಕೊರ್ಪೆರ್. ಇಂದೆನ್ ಮನುಷ್ಯರೇ ತೆರಿಯೊನುವೆರತ್ತೆ. ನಿಕುಲು ತೆರಿಯೊಂದು ಕೂಡ ದೇವತೆ ಆಪರು. ಈ ವಿದ್ಯೆ ಮನುಷ್ಯರದ್ದು ದೇವತೆ ಆಪುನಾದುಂಡು. ಒಯಿನ್ ಬಾಬಾ ಓದವೆರ್ ಮೂಲಂತು ಮಾತ ಮನುಷ್ಯರೇ ಮನುಷ್ಯರಾದುಲ್ಲೆರ್. ಶಿಕ್ಷಕ ಆದ್ ಓದೆರೆ ದೇವತೆಲು ಈ ಸೃಷ್ಟಿಡ್ ಬರ ಸಾಧ್ಯ ಇಜ್ಜಿ. ಓದವನಂಚಿನ ಬಾಬಾ ಎಂಚ ಓದೆರೆ ಬರ್ಪೆರು ಪಂದ್ ತೂಲೆ. ಪರಂಪಿತ ಪರಮಾತ್ಮ ರಥನು ದೆತೊನೆರು ಪನ್ಪುನ ಗಾಯನ ಸಹ ಉಂಡು. ಆಂಡ ವಾ ರಥನು ದೆತೊನೆರು ಪನ್ಪುನೆನ್ ಪೂರ್ಣವಾದ್ ಬರೆತಿಜೆರ್. ತ್ರಿಮೂರ್ತಿದ ರಹಸ್ಯನು ಸಹ ಏರ್ಲ ತೆರಿಯೊಂದಿಜೆರ್. ಪರಂಪಿತ ಪಂಡ ಪರಮಾತ್ಮ ಆರ್ ಏರಾದುಲ್ಲೆರ್ ಪನ್ಪುನೇನ್ ಆರೆ ಪರಿಚಯನು ಕೊರ್ಪೆರತ್ತೆ. ಇಂದೆಟ್ ಅಹಂಕಾರದ ಪಾತೆರಜ್ಜಿ. ತೆರಿಯಂದೆ ಉಪ್ಪುನ ಕಾರಣ ಬೆರೆಗ್ ಮೊಕ್ಲೆಗ್ ಅಹಂಕಾರ ಪಂದ್ ಪನ್ಪೆರ್. ಈ ಬ್ರಹ್ಮ ಯಾನ್ ಪರಮಾತ್ಮ ಆದುಲ್ಲೆ ಪಂದ್ ಪನ್ಪುಜೆರ್. ಇಂದು ತೆರಿಯುನಂಚಿನ ಪಾತೆರ ಆದುಂಡು. ಇಂದು ಬಾಬನ ಮಹಾವಾಕ್ಯವಾದುಂಡು. ಮಾತ ಆತ್ಮದಲ ಅಪ್ಪ ಒರಿ ಆದುಲ್ಲೆರ್. ಅರೆಗ್ ಅಣ್ಣ ಪಂದ್ ಲೆಪ್ಪೊಡಾಪುಂಡು. ಮೇರ್ ಭಾಗ್ಯಶಾಲಿ ರಥ ಆದುಲ್ಲೆರತ್ತೆ. ಪುದರ್ಲ ಸಹ ಬ್ರಹ್ಮ ಪಂದ್ ದೀವೊಡಾತ್ಂಡ್. ದಾಯೆ ಪಂಡ ಬ್ರಾಹ್ಮಣೆರ್ ಬೋಡತ್ತೆ. ಆದಿದೇವ ಪ್ರಜಾಪಿತ ಬ್ರಹ್ಮ ಆದುಲ್ಲೆರ್. ಪ್ರಜಾಪಿತ ಪ್ರಜೆಕಲ್ನ ಪಿತ. ಇತ್ತೆ ದತ್ತು ಮಲ್ತೊಂಜೆರ್ ಪಂದ್ ಜೋಕ್ಲೆಗ್ ಶಿವಬಾಬಾ ತೆರಿಪಾವೆರ್. ನಿಕುಲು ಮಾತ ಆತ್ಮ ಸದಾಕಾಲ ಎನ್ನ ಜೋಕುಲೇ ಆದುಪ್ಪರು. ಯಾನ್ ನಿಕ್ಲೆನ್ ಜೋಕುಲಾದ್ ಮಲ್ತೊನುಜಿ. ಯಾನ್ ನಿಕುಲು ಆತ್ಮದ ಅನಾದಿ ಅಪ್ಪಾದುಲ್ಲೆ. ಬಾಬಾ ಏತ್ ಎಡ್ಡೆ ತೆರಿಪದು ಕೊರ್ಪೆರ್. ನಿಕ್ಲೆನ ಆತ್ಮ ಪಂದ್ ತೆರಿಲೆ ಪಂದ್ ಪನ್ಪೆರ್. ನಿಕುಲು ಸಂಪೂರ್ಣ ಪರತ್ ಪ್ರಪಂಚದ ಸನ್ಯಾಸ ಮಲ್ಪರು. ಎಂಕುಲು ತಿರುಗದಿ ಪ್ರಪಂಚೊಡ್ದು ಪೋವೊಂದುಲ್ಲ ಪಂದ್ ಬುದ್ಧಿರ್ದ್ ತೆರಿಯೊಂದಾರ್. ಸನ್ಯಾಸ ಮಲ್ತುದು ಕಾಡ್ ಪೋಡಾಪುಂಡು ಪನ್ಪುನ ಪಾತೆರಿಜ್ಜಿ. ಇಡೀ ಪ್ರಪಂಚದ ಸನ್ಯಾಸ ಮಲ್ತುದು ಮಲ್ಪುಲೆ. ಎಂಕುಲು ಎಂಕಲ್ನ ಇಲ್ಲಗ್ ಪೋಪ. ಐನೆರ್ದವರ ಒವ್ವೆ ವಸ್ತುದ ನೆನಪು ಬರ್ರೆ ಬಲ್ಲಿ. ಒರಿ ಬಾಬನ ವಿನಃ ಒವ್ವೆ ವಸ್ತುದ ನೆನಪು ಬರ್ರೆ ಬಲ್ಲಿ. ಅಜಿಪ ವರ್ಷದ ಆಯುಸ್ಸು ಆದುಂಡು ಪಂಡ ಶಬ್ದರ್ದು ದೂರ ಆದ್ ವಾನಪ್ರಸ್ಥೊಡು ಪೋಪುನ ಪುರುಷಾರ್ಥ ಮಲ್ಪೊಡು. ವಾಸ್ತವಡು ವಾನಪ್ರಸ್ಥದ ಪಾತೆರ ಈ ಸಮಯದಾದುಂಡು. ಭಕ್ತಿ ಮಾರ್ಗಡು ವಾನಪ್ರಸ್ಥದ ಬಗ್ಗೆ ಏರ್ಲ ತೆರಿಯೊಂದಿಜೆರ್. ವಾನಪ್ರಸ್ಥದ ಅರ್ಥನು ತೆರಿಪಾಯೆರೆ ಸಾಧ್ಯ ಇಜ್ಜಿ. ವಾನಪ್ರಸ್ಥ ಪಂಡ ಶಬ್ದರ್ದು ದೂರವಾದ್ ಮೂಲವತನಗ್ ಪೋಪುನಾದುಂಡು. ಅಲ್ಪ ಮಾತ ಆತ್ಮ ನಿವಾಸ ಮಲ್ಪೆರ್ ಪನ್ನಗ ವಾನಪ್ರಸ್ಥ ಸ್ಥಿತಿ ಆದುಪ್ಪುಂಡು. ಮಾತೆರ್ಲ ಇಲ್ಲಗ್ ಪೋಡಾಪುಂಡು. ಆತ್ಮ ಭ್ರುಕುಟಿದ ಮಧ್ಯೊಡು ಮೆನ್ಕೊಂದುಪ್ಪುನ ನಕ್ಷತ್ರ ಆದುಂಡು ಪನ್ಪುನೆನ್ ಶಾಸ್ತ್ರಡು ತೋಜ್ಪದೆರ್. ಕೆಲವೆರ್ ಆತ್ಮ ಅಂಗುಷ್ಟಾಕಾರವಾದುಂಡು ಪಂದ್ ತೆರಿಯೊಂದೆರ್. ಅಂಗುಷ್ಟಾಕಾರೊನೇ ನೆನಪು ಮಲ್ಪುವೆರ್. ನಕ್ಷತ್ರೊನು ಎಂಚ ನೆನಪು ಮಲ್ಪುನಿ? ಪೂಜೆನ್ ಎಂಚ ಮಲ್ಪುನಿ? ನಿಕುಲು ದೇಹಾಭಿಮಾನೊಡು ಏಪ ಬರ್ಪರೋ ಅಪಗ ಪೂಜಾರಿ ಆಪರ್ ಪಂದ್ ಬಾಬಾ ತೆರಿಪಾವೆರ್. ಇಂದೆಕ್ ಭಕ್ತಿದ ವಿಸ್ತಾರ ಪಂದ್ ಲೆಪ್ಪೊಡಾಪುಂಡು. ಜ್ಞಾನದ ವಿಸ್ತಾರನೇ ಬೇತೆ ಆದುಂಡು. ಜ್ಞಾನ ಬೊಕ್ಕ ಭಕ್ತಿ ಒಟ್ಟಿಗೆ ಇಪ್ಪೆರೆ ಸಾಧ್ಯ ಇಜ್ಜಿ. ಪಗೆಲ್ ಬೊಕ್ಕ ರಾತ್ರಿ ಒಟ್ಟಿಗೆ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಸುಖೊಗು ಪಗೆಲ್ ಪಂದ್ ಪನೊಡಾಪುಂಡು. ದುಃಖ ಪಂಡ ಭಕ್ತಿಗ್ ರಾತ್ರಿ ಪಂದ್ ಪನೊಡಾಪುಂಡು. ಪ್ರಜಾಪಿತ ಬ್ರಹ್ಮನ ಪಗೆಲ್ ಕುಡ ರಾತ್ರಿ ಪಂದ್ ಲೆಪ್ಪೊಡಾಪುಂಡು. ಪ್ರಜೆಕುಲು ಕುಡ ಬ್ರಹ್ಮನ ಒಟ್ಟಿಗೆ ಉಪ್ಪೆರತ್ತೆ. ಎಂಕುಲು ಬ್ರಾಹ್ಮಣರೇ ಅರ್ಧಕಲ್ಪ ಸುಖೊನು ಭೋಗಿಸವ, ಐಡ್ದ್ ಬೊಕ್ಕ ಅರ್ಧಕಲ್ಪ ದುಃಖೊನು ಭೋಗಿಸವ ಪನ್ಪುನೆನ್ ನಿಕುಲು ತೆರಿಯೊಂದರ್. ಇದು ಬುದ್ಧಿಡ್ದ್ ತೆರಿಯುನಂಚಿನ ಪಾತೆರ ಆದುಂಡು. ಮಾತೆರ್ಲ ಬಾಬಾನ ನೆನಪು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಆಂಡಲ ಸಹ ಬಾಬಾ ನಿಕ್ಲೆನ ಆತ್ಮ ಪಂದ್ ತೆರಿದ್ ಎನನ್ ನೆನಪು ಮಲ್ಪುಲೆ ಪಂದ್ ಆರೇ ತೆರಿಪಾವೊಂದು ಉಪ್ಪುವೆರ್. ಇಂದೆಡ್ದ್ ನಿಕುಲು ಪಾವನಾದ್ ಬುಡ್ಪರ್. ಈ ಸಂದೇಶನ್ ಮಾತೆರೆಗ್ಲ ಮುಟ್ಟವುನ ಸೇವೆನ್ ಮಲ್ಪೊಡು. ಏರ್ ಸೇವೆನೆ ಮಲ್ಪುಜೆರೋ ಅಕಲ್ನ ಅಕುಲು ಪೂವಾದುಪ್ಪುಜೆರ್. ಪೂತೋಟದ ಮಾಲಿ ತೋಟೊಗು ಬರ್ಪೆರ್ಂದಿತ್ತ್ಂಡ ಆರ್ನ ಎದುರುಡು ಪೂಕುಲೇ ತೋಜೊಡು. ಏರ್ ಸೇವಾಧಾರಿಯಾದುಲ್ಲೆರೋ ಅಕುಲು ಮಸ್ತ್ ಜನತ ಕಲ್ಯಾಣನ್ ಮಲ್ಪುವೆರ್. ಏರೆಗ್ ದೇಹಾಭಿಮಾನ ಉಂಡೋ ಅಕುಲು ಯಾನ್ ಪೂ ಅತ್ತ್ ಪಂದ್ ಅಕುಲೇ ತೆರಿಯೊನ್ವೆರ್. ಬಾಬನ ಎದುರುಡು ಎಡ್ಡೆಡ್ಡೆ ಪೂಕುಲು ಕುಲ್ದೆರ್. ಬಾಬನ ದೃಷ್ಟಿ ಅಕಲ್ನ ಮಿತ್ತ್ ಪೋಪುಂಡು. ಜ್ಞಾನದ ಮುರುಳಿ ಮುರುಳಿದ ನರ್ತನ ಸಹ ಎಡ್ಡೆ ನಡಪುಂಡು. ಶಾಲೆಡ್ಲ ಸಹ ಶಿಕ್ಷಕೆರೆಗ್ ಏರ್ ಸುರುತ ದರ್ಜೆದಕುಲು ಏರ್ ಸು ರಡ್ಡನೆದಕುಲು ಮೂಜನೆದಕುಲು ಪನ್ಪುನೆನ್ ತೆರಿಯೊಂದುಪ್ಪುವೆರತ್ತೆ. ಬಾಬನ ಗಮನ ಸಹ ಸೇವಾಧಾರಿ ಜೋಕುಲ್ನ ಕಡೆ ಉಪ್ಪುಂಡು. ಆರೇ ಹೃದಯ ಅಕುಲೇ ಹೃದಯನ್ ಏರುವೆರ್. ಸೇವಾ ಭಂಗನು ಮಲ್ಪುನಕುಲು ಬಾಬನ ಹೃದಯನ್ ಏರ್ರೆ ಸಾಧ್ಯ ಇಜ್ಜಿ. ಬಾಬಾ ಸುರು ಸುರುತ ಪಾತೆರನ್ ತೆರಿಪಾದ್ ಕೊರ್ಪೆರ್. ನಿಕ್ಲೆನ ಆತ್ಮ ಪಂದ್ ನಿಶ್ಚಯ ಮಲ್ತೊನ್ಲೆ ಅಪಗ ಬಾಬನ ನೆನಪು ಒರಿಯುಂಡು. ದೇಹಾಭಿಮಾನ ಉಪ್ಪುಂಡ ಉಪ್ಪು ಉಪ್ಪುಂಡುಂದಿತ್ತ್ಂಡ ಬಾಬನ ನೆನಪು ಒರಿಯೆರೆ ಸಾಧ್ಯ ಇಜ್ಜಿ. ಲೌಕಿಕ ವ್ಯಾಪಾರ ಉದ್ಯೋಗ ಲೌಕಿಕ ಸಂಬಂಧಿಲ್ನ ಕಡೆ ಬುದ್ಧಿ ಪಿದಡ್ದ್ ಪೋಪುಂಡು. ಆತ್ಮ ಅಭಿಮಾನಿ ಆಪುನೆರ್ದಾವರ ಪಾರಲೌಕಿಕ ಬಾಬನ ನೆನಪು ಬರ್ಪುಂಡು. ಬಾಬನ ಮಸ್ತ್ ಪ್ರೀತಿಡ್ದ್ ನೆನಪು ಮಲ್ಪೊಡು. ನಿಕ್ಲೆನ ಆತ್ಮ ಪಂದ್ ತೆರಿಯೊಡು. ಇಂದೆಟೇ ಶ್ರಮ ಪರಿಶ್ರಮ ಉಂಡು. ಇಂದೆಕಾದ್ ಏಕಾಂತ ಬೋಡಾಪುಂಡು. ಏಳು ದಿನತ ಬಟ್ಟಿದ ಕೋರ್ಸ್ ಮಸ್ತ್ ಕಠಿಣವಾದ್ ಉಪ್ಪುಂಡು. ಆ ಸಂದರ್ಭೊಡು ಏರ್ನನೇ ನೆನಪು ಬರ್ರೆ ಬಲ್ಲಿ. ಆ ಸಮಯಡು ಏರೆಗ್ಲಾ ಪಾತ್ರೊನು ಸಾರಿ ಏರೆಗ್ಲಾ ಪತ್ರೊನು ಸಹ ಬರೆಯ ಬರೆಯರೆ ಬಲ್ಲಿ. ಸುರುಡ್ದು ಈ ರೀತಿದ ಬಟ್ಟಿ ನಡತೊಂದಿತ್ತ್ಂಡ ಆಂಡ ಮಾತೆರ್ನಲ ಮುಲ್ಪನೆ ದೀವೊನ್ರೆ ಸಾಧ್ಯ ಇಜ್ಜಿ. ಆಯಿನೆಡ್ದಾವರ ಇಲ್ಲಲೆ ಇಂದು ಇತ್ತುದು ಅಭ್ಯಾಸ ಮಲ್ಪುಲೆ ಪಂದ್ ಪನೊಡಾಪುಂಡು. ಭಕ್ತೆರ್ಲ ಸಹ ಭಕ್ತಿನ್ ಮಲ್ಪೆರೆ ಬೇತೆ ಪೂರ್ಣ ರೂಮುನು ಮಲ್ಪವೆ ಮಲ್ಪುವೆರ್. ಪೂಜಾ ಇಲ್ಲಲ್ ಕುಲ್ದು ಮಾಲೆನ್ ಜಪ ಮಲ್ಪುವೆರ್. ನೆನಪುದ ಯಾತ್ರೆಗ್ಲ ಸಹ ಏಕಾಂತ ಬೋಡಾಪುಂಡು. ಒರಿ ಬಾಬನ ನೆನಪು ಮಲ್ಪೊಡು. ಇಂದೆಟ್ ಒವ್ವೇ ಪ್ರತ್ಯುತ್ತರ ಕೊರ್ಪುನ ಪಾತೆರ ಇಜ್ಜಿ. ಈ ನೆನಪುದ ಅಭ್ಯಾಸಗಾದ್ ಸಮಯನ್ ದೆಪ್ಪೊಡಾಪುಂಡು. ಲೌಕಿಕ ಬಾಬಾ ಹದ್ದುದ ರಚನೆ ರಚಯಿತ ಆದುಲ್ಲೆರ್. ಮೇರ್ ಬೇಹದ್ದುದಾರ್. ಪ್ರಜಾಪಿತ ಬ್ರಹ್ಮಲ ಬೇಹದ್ದುದಾದುಲ್ಲೆರತ್ತೆ. ಜೋಕ್ಲೆನ್ ದತ್ತು ಮಲ್ತೊನುವೆರ್. ಶಿವಬಾಬಾ ದತ್ತು ಮಲ್ತೊನುಜೆರ್. ಅರೆಗ್ ಸದಾ ಜೋಕುಲೇ ಆದುಲ್ಲೆರ್. ಶಿವಬಾಬನ ಜೋಕುಲು ಎಂಕುಲಾದುಲ್ಲ. ಆತ್ಮ ಅನಾದಿ ಆದುಂಡು ಪಂದ್ ನಿಕುಲು ಪನ್ಪರ್. ಬ್ರಹ್ಮಲಾ ನಿಕ್ಲೆನ್ ದತ್ತು ಮಲ್ತೊಂದೆರ್. ಪ್ರತಿಯೊಂಜಿ ಪಾತೆರ ಎಡ್ಡೆ ತೆರಿಯೊನ್ನಂಚಿನ ಆದುಂಡು. ಬಾಬಾ ನಿತ್ಯಲ ತೆರಿಪಾದ್ ಕೊರ್ಪೆರ್. ಆಂಡಲ ಜೋಕುಲು ಬಾಬಾ ಈರ್ನ ನೆನಪೇ ಉಪ್ಪುನೆ ಉಪ್ಪುಜಿ ಪಂದ್ ಪನ್ಪೆರ್. ಒಂತೆ ಸಮಯನ್ ನೆನಪು ಮಲ್ಪೆರೆ ದೆಪ್ಪೊಡು ಪಂದ್ ಬಾಬಾ ಪನ್ಪೆರ್. ನೆನ್ ಕೆಲವೆರ್ ಸಮಯನೇ ದೆತೊನುಜೆರ್. ಬುದ್ಧಿಡ್ ಮಸ್ತ್ ಕೆಲಸ ಉಪ್ಪುಂಡು. ಕುಡ ನೆನಪುದ ಯಾತ್ರೆ ಎಂಚ ಮಲ್ಪುನಿ? ನಿಕ್ಲೆನ ಆತ್ಮ ಪಂದ್ ತೆರಿದ್ ಬಾಬಾನ ನೆನಪು ಮಲ್ತಿನಿ ಆಂಡ ನಿಕುಲು ಪಾವನ ಆದ್ ಬುಡ್ಪರ್. ಇಂದು ಮೂಲ ಪಾತೆರ ಆದುಂಡು ಪಂದ್ ಬಾಬಾ ತೆರಿಪಾವೆರ್. ಯಾನ್ ಆತ್ಮ ಆದುಲ್ಲೆ ಶಿವಬಾಬನ ಬಾಲೆ ಆದುಲ್ಲೆ ಇಂದು ಮನ್ಮನಾಭವ ಆಂಡತ್ತೆ. ಇಂದೆಟ್ ಪರಿಶ್ರಮ ಮಲ್ಪೊಡಾಪುಂಡು. ಆಶೀರ್ವಾದದ ಪಾತೆರ ಇಜ್ಜಿಂದು ವಿದ್ಯೆಯಾದುಂಡು. ಇಂದೆಟ್ ಕೃಪೆ ಅತ್ತಂಡ ಆಶೀರ್ವಾದ ನಡಪುಜಿ. ಯಾನ್ ಏಪಾಂಡಲ ನಿಕಲ್ನ ತರೆತ ಮಿತ್ತ್ ಕೈ ದೀಪೆನೆ. ಯಾನ್ ಬೇಹದ್ದುದ ಅಪ್ಪರ್ದ ಆಸ್ತಿನ್ ದೆತೊನುವೆ ಪನ್ಪುನವು ನಿಕ್ಲೆಗ್ ತೆರಿದುಂಡು. ಅಮರ ಭವ ಆಯುಷ್ಮಾನ್ ಭವ ಇಂದೆಟ್ ಮಾತಲ ಬತ್ತ್ ಬುಡ್ಪುಂಡು. ನಿಕುಲು ದೀರ್ಘವಾಯಿನ ಆಯಸ್ಸುನು ಪಡೆಪರ್. ಅಲ್ಪ ಏಪಲ ಸಹ ಅಕಾಲ ಮೃತ್ಯು ಸಂಭವ ಆಪುಜಿ. ಈ ಆಸ್ತಿನ್ ಒವ್ವೇ ಸಾಧು ಸಂತ ಇಂಚಿನಕುಲು ಕೊರ್ರೆ ಸಾಧ್ಯ ಇಜ್ಜಿ. ಅಕುಲು ಪುತ್ರವಾನ್ ಭವ ಪಂದ್ ಪನ್ಪೆರ್. ಐಕ್ ಮನುಷ್ಯೆರ್ ಅಕಲ್ನ ಕೃಪೆರ್ದ್ ಬಾಲೆ ಆಂಡ್ ಪಂದ್ ತೆರಿಯೊನುವೆರ್. ಏರೆಗ್ ಜೋಕುಲು ಉಪ್ಪುಜೆರ್ ಅಕುಲು ಪೋದು ಅಕಲ್ನ ಶಿಷ್ಯ ಆದ್ ಬುಡ್ಪೆರ್. ಜ್ಞಾನ ಒಂಜೇ ಸಾರಿ ತಿಕ್ಕುಂಡು. ಇಂದು ಅವ್ಯಭಿಚಾರಿ ಜ್ಞಾನವಾದುಂಡು. ಇಂದೆತ ಪ್ರಾಳಬ್ಧ ಅರ್ಧಕಲ್ಪ ಮುಟ್ಟ ನಡಪುಂಡು. ಐಡ್ದ್ ಬೊಕ್ಕ ಅಜ್ಞಾನ ಭಕ್ತಿ ಮಾರ್ಗೊಗು ಅಜ್ಞಾನ ಪಂದ್ ಪನೊಡಾಪುಂಡು. ಪ್ರತಿಯೊಂಜಿ ಪಾತೆರೊನು ಏತೊಂಜಿ ಎಡ್ಡೆ ತೆರಿಪಾದ್ ಕೊರೊಡಾಪುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದ್ ತಿರುಗುದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಇತ್ತೆ ವಾನಪ್ರಸ್ಥ ಸ್ಥಿತಿ ಆದುಂಡು. ಇಂದೆಕಾದ್ ಬುದ್ಧಿರ್ದ್ ಮಾತೆಲ್ಲ ಸನ್ಯಾಸ ಮಲ್ಪುಲೆ. ಒರಿ ಬಾಬನ ನೆನಪುಡುಪೊಡು. ಏಕಾಂತೊಡು ಕುಲ್ದು ಯಾನ್ ಆತ್ಮಾದುಲ್ಲೆ ಆತ್ಮಾದುಲ್ಲೆ ಪನ್ಪುನ ಅಭ್ಯಾಸನ ಮಲ್ಪೊಡು. ರಡ್ಡ್ ಸೇವಾಧಾರಿ ಪೂಕುಲಾವುಡು. ದೇಹಾಭಿಮಾನಗು ವಶೀಭೂತಾದ್ ಸೇವಾಭಂಗ ಆಪುನ ಒವ್ವೆ ಕರ್ಮನು ಮಲ್ಪೆರೆ ಬಲ್ಲಿ. ಮಸ್ತ್ ಜನತ ಕಲ್ಯಾಣಗ್ ನಿಮಿತ್ತ ಆವೊಡು. ನೆನಪುಗಾದ್ ಒಂತೆ ಸಮಯನು ಅವಶ್ಯವಾದ ದೆಪ್ಪೊಡ ದೆತ್ತು ದಿವಡಾಪುನು. ವರದಾನ ಪರಮಾತ್ಮನ ಜ್ಞಾನದ ಪೊಸತನದ ಪವಿತ್ರತೆಯನ್ನು ಧಾರಣೆ ಮಲ್ಪುನಂಚಿನ ಸರ್ವ ಸೆಲೆತಡ್ದು ಮುಕ್ತ ಭವ. ಈ ಪರಮಾತ್ಮ ಜ್ಞಾನದ ಪೊಸತನವಾದುಂಡು ಪವಿತ್ರತೆ. ಹೆಮ್ಮೆಡ್ದು ಪನ್ಪರ್ ಸು ಬೊಕ್ಕ ಪರ್ತಿ ಒಂಜೇ ಕಡೆ ಇತ್ತುಂಡಲ ಸಹ ಸು ತಾಗುಜಿ. ಇಡೀ ವಿಶ್ವದಕ್ಲೆಗ್ ನಿಕಲ್ನವು ಈ ಚಾಲೆಂಜ್ ಆದುಂಡು. ಪವಿತ್ರತೆದ ವಿನಃ ಜ್ಞಾನಿ ಆತಂಡ ಯೋಗಿ ಆತ್ಮ ಆಯೆರೆ ಸಾಧ್ಯ ಇಜ್ಜಿ. ಆಯ್ನೆರ್ದವರ ಪವಿತ್ರತೆ ಪಂಡ ಸಂಪೂರ್ಣ ಸೆಳೆತೊರ್ದು ಮುಕ್ತ. ಒವ್ವೆ ವ್ಯಕ್ತಿ ಆತಂಡ ಸಾಧನ ದೊಟ್ಟಿಗೆಲ ಸೆಳೆತ ಇಪ್ಪೆರೆ ಬಲ್ಲಿ. ಇಂಚಿನ ಪವಿತ್ರತೆದ ಮೂಲಕನೇ ಪ್ರಕೃತಿನ ಪಾವನ ಮಲ್ಪುನಂಚಿನ ಸೇವೆ ಮಲ್ಪೆರೆ ಸಾಧ್ಯ. ಸ್ಲೋಗನ್ ಪವಿತ್ರತೆ ನಿಕಲ್ನ ಜೀವನದ ಮುಖ್ಯ ಅಡಿಪಾಯವಾದುಂಡು. ಧರಣಿ ಬಾಯಿ ಬುಡ್ನಲ ಧರ್ಮನು ಬುಡ್ರೆ ಬಲ್ಲಿ. ಚ ಓಂ ಶಾಂತಿ.